ಜಾನ್ ಓಣಿ ಓಣಿ ಈಗ ತೊಂಕೊನ ಒಂದಿಲ್ಲ ಪೆಟ್ಟ ತಿನ್ಬೇಡ. ಇತ್ತನ ಮಾರ ಕುದರ್ ಅತ್ಯ ಒಂದು ಕಿನ್ನಿ ನಿಂಕ ತಾಂಕೋರ ಬೊಕ್ಕ ಈತು ನಾನು ಇತ್ತ ಜಾನಿ ಇಲ್ಲಾಗ ಬಾಯ್ತಂದ್ರೆ ಹೀರೋ ತುಲೆ ಮೊಬೈಲ್ ಹೊತ್ತು ಒಂದು ಕುಂಡಿ ಅಲ್ಲ ಅಮ್ಮಗ್ಲ ಪಂತು ಜಲ್ ಕಲ್ವೇದಿ ಎಲ್ಲ ಪಂತು ಚಿಲ್ಲಣ್ಣ ಕೊನ್ನೋಡಾಕಿ ಇಲ್ಲ ಮೂಲೊಂಜಿ ಕ್ಯೂಟ್ ಕ್ಯೂಟ್ ಪುಚ್ಚಲುಲ್ಲ ಕ್ಯೂಟ್ ಕ್ಯೂಟ್ ನಾಲ್ಕು ತಿಂಗಳಿಲ್ಲ ಜ್ಯೂಸಾ ಬರ್ಚಿ ಬರ್ಚಿ ಅವು ಕ್ರಮ ಆತಪ್ಪ ಅನ್ಪುಣ ಗುಡ್ಡೆ ವಿಚಾರ ಒಲೆ ಒಲೆ ಅದು ಮತ್ತೆ ನಾನು ಕೂಡ ಚರ್ಚ ಜೀವನ ಯೂಟ್ಯೂಬ್ ಮಾಡ್ತಿದ್ದು ಹಾಯ್ ಸರಿ ಆತ ನಂದಂದು ಹೇಗೆ ಶೋಕ ಆಯ್ತಾಯ ಉಂಟಲ್ಲ ಬಲೆ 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 ಕಾಯಿಸಲ್ಲ ಇದು ಬ್ಯಾಕ್ಗ್ರೌಂಡ್ ಪಡ ಸ್ವಲ್ಪ ಶೋಕ್ ಉಂಡಿಯಾ ಆಯ್ತು ನೋಡಿ ಆಯ್ತು ಬಸ್ ಓ ಬರ್ಪುಡಾಯ್ತು ಯಾವ ಶೋಕ್ ಉಂಡು ಆಕ್ಚುಲಿ ಆ್ಯಕ್ಚುಲಿ ಜಾನ್ವಿನಿಲ್ಲ ಮಸ್ತ್ ಎಂಜಾಯ್ ಮಾಡ್ತೈತೆ ನಮ್ಮ ಇಲ್ಲಾಗ ಫೋನ್ ಫುಲ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ಬಾಯ್.